ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ಡು ಇನಿ ನಮ ತುಳುನಾಡದ ಪಿರಾಕದ ಸೊತ್ತುಲೆನ ಬಗ್ಗೆ ಒಂತೆ ತೆರಿಯೊನುಗ. ದುಂಬುದ ಬೆನ್ನಿದಗಲೆಗು ಕೊರಂಬು ಬೊಕ್ಕ ಮುಟ್ಟಾಳ ಇಜ್ಜಾಂಡ ಬೆನ್ನಿದ ಬೇಲೆಗು ಒಂಜಿ ಬಲ ಉಪ್ಪಂದಿ ಲೆಕ್ಕ. ಮುಟ್ಟಾಳ ಕೊರಂಬುದ ಸಾಲಿಗೆ ಸೇರುನ ಕುಡೊಂಜಿ ಸೊತ್ತು ಪಂಡ ಪಣೆ. ಪಣೋಲಿದ ಮರತ ಮಡಲ್ಡು ಮಲ್ಪುನ ಕೊರಂಬುದಂಚಿನ ಸೊತ್ತು. ಪಣೋಲಿದ ಮರತ ಮಡಲಿಡೆ ತತ್ರಲ ಮಲ್ಪುವೇರು. ತಾರಿದ ಮಡಲ್ದ ಸೀಂಕ್ರಿನ ಕುತ್ತುದು ಈ ಸೊತ್ತುನು ತಯಾರು ಮಲ್ಪುವೇರು. ಇತ್ತೆ ಪಣೊಲಿದ ಮರಲ ಇಜ್ಜಿ ಅಂಚನೆ ಪಣೆಲ ತೂವೆರಗಿಜ್ಜಿ. ಕುರ್ಕಿಲ್ ಮಾದಿರದ ಬೂರುಡು ಮಲ್ಪುನ ಬಿಜಕ್ರೆ ಆರಾವ್ನ ಮಲ್ಲ ಬುಟ್ಟಿದಂಚಿನ ಸೊತ್ತು. ಕುಜಿಲಿ ಕಲಿದೆಪ್ಪುನ ಬಿರುವೆರ್ನ ಇಲ್ಲ ಬಾಕಿಲ್ಡು ಉಪ್ಪೊಡಾಯಿನ ಸೊತ್ತು. ಎಲ್ಯ ಕರತ ಲೆಕ್ಕ ಉಪ್ಪುನ ಮಣ್ಣದ ಸೊತ್ತು. ಕಲಿತ ಒಂಜಿ ಕುಜಿಲಿ ಬಿರುವೆರ ಸೊಂಟುಡು ಒಂಜಿ ತಾರಿದ ಕುಬಲುಡು ಆ ಐಸಿರದ ನೋಟ ನನ್ನ ತೂವೆರೆ ತಿಕ್ಕಂದು ಬುಡಿ. ಕರ್ಜನೆ ದುಂಬು ಗುತ್ತುದ ಇಲ್ಲದ ಪೊಂಜೋ ನಗಲು ಪದ್ದೆಯಿ ಬಂಗಾರು ದೆತ್ತದ ದೀಪುನ ಕರಡಿಗೆ. ರಾಟೆ ಗುವೆಲ್ದ ನೀರು ಒಯ್ಪೆರೆ ಇತ್ತಿನ ಮರತ ಸೊತ್ತು. ಮುಟ್ಟತ್ತಿ ಕರ್ಬದ ಕತ್ತಿನ ಮರತ ಮಣೆಕು ಜೋಡಣೆ ಮಲ್ದಿನ ಸೊತ್ತು. ಮಂಡೆ ಮಣ್ಣದ ಸೊತ್ತು. ಉಂದೇನು ಗುರ್ಕೆ ಅಂಡೆ ಪಂಡದ್ಲ ಪಣ್ಪೆರು. ಉಂದೆಟು ಬೆಂದರು ಕಾಯ್ಪೇರು ಅತ್ತಡ ಮರಿಯೊಲಗು ಕುಕ್ಕು ಪೆಲತ ಗೂಂಜಿ ಉಪ್ಪಡು ಪಚ್ಚಿಲ್ಲ ಪಾಡ್ದು ದೀಪೇರು. ಕುರುವೆ ಅರಿಬಾರು ಬಜ್ಜೆಯಿ ದಿಂಜಾದ ದೀಪಿನ ಗೋರುನ ಬೆತ್ತೊಡು ಮಲ್ದಿನ ಸೊತ್ತು. ಮೂಲೆ ಪಲಾಯಿ ರಡ್ಡು ಗೋಡೆಲು ಸೇರುನ ಮೂಲೆಡು ಉಪ್ಪುನ ಮರತ ಪಲಾಯಿ. ಹೆಚ್ಚಾದ ಮರ್ದುಲೆನು ದೀವೆರೆಗು ಈ ಸೊತ್ತುನು ಗಲಸುವೆರು. ವರಂಕ ತಾರದ ಮಲ್ಲ ಚಿಪ್ಪಿಡು ಮಲ್ದಿನ ಒಂಜಿ ಬಗೆತ ಅಲಪುನ ಸೊತ್ತುಲ ಅಂದು ಬೆಚ್ಚ ನೀರು ಅತ್ತಿಡ ಕಜಿಪುನು ತಮೆಪೆರೆ ಗಲಸುನ ಸೊತ್ತುಲ ಅಂದು. ಲೇಸುಲೆಡು ಪಾಯಸ ಕೊದ್ದೆಲು ಸಾರು ತೋಡಿಯರೆ ಗಲಸೊಂದುತ್ತೇರು. ಯಾನೊಂಜಿ ವರಂಕ ಮೀದು ಬರ್ಪೆಂದು ಪನ್ಪಿನ ಪಾತೆರ ಈ ಸೊತ್ತುದ ಬಗೆಟೆ ಪಂತಿನವು. ಪಡ್ಯ ಬಚ್ಚಿರ ತಿಂದು ಮಡೆ ಉಬ್ಬಿನ ಸೊತ್ತು. ಜೋಕುಲು ಅಡತನ್ನ ಕಂಡ ಹಾಳು ಪರಬೆರು ಉಬ್ಬಿನ ಪಡ್ಯ ಹಾಳು ಪಂಪಿನ ಗಾದೆ ಈ ಪಡ್ಯದ ಬಗೆಟು ಉಂಡು. ಅಡ್ಯಾರ ನುಪ್ಪು ಕಬ್ಬಿಣ ಸೊತ್ತು. ವಾಡ ಮರ ಹಿಡ್ದು ಬೊಕ್ಕ ಬತ್ತಿನವು ಅಡ್ಯಾರ. ಪಿತ್ತಳದ ಅಡ್ಯಾರ ಇಲ್ಲಡೆ ಇತ್ತಿಂದ ಒಂಜಿ ಕಾಲೊಡು ಅವು ಮಲ್ಲ ಸೊತ್ತು. ಕೊಪ್ಪರಿಗೆ ಅಗೆಲ ಬಾಯಿದ ಪತ್ತೆರೆ ಕೈಕುಲು ಉಪ್ಪುನ ಮಲ್ಲ ಪಾತ್ರೆ. ಅಡೆಂಚಿಲ್ ಕಾಡ ಮುರ್ಗುಲಿನ ಪತ್ತೇರೆ ಮರತ ಅತ್ತಡ ಬೆದಿರ್ತ ಪಡಿತಂಚಿನ ಒಂಜಿ ಸೊತ್ತು. ರಂಕ ಪೇರ್ಲಪ್ಪುನ ಸೊತ್ತು. ಕುರ್ತೆ ಅಂದಲ ಉಂದೆಕ್ ಪಣ್ಪೇರು. ಕಲೆಂಬಿ ಮರತ ಮಲ್ಲ ಪೆಟ್ಟೆ. ಕಲ್ಲ ಕಲೆಂಬಿದ ಬಗ್ಗೆ ನಂಗೆ ಪಾರ್ದೊನಲೆಡು ಕೇಂದ್ರ ತಿಕ್ಕೊಂಡು. ಪೆಟ್ಟೆ ಅಂಗಿ ಕುಂಟು ದೀಪಿನ ಕರ್ಬದ ಸೊತ್ತು. ಪಲ್ಲೈ ಎಲ್ಲೆ ಜೋಕುಲೆಗು ಪಲ್ಲೈಡು ಗಂಜಿಡು ಮೆಲ್ತದು ಕೊರ್ಪೇರು. ಪಲ್ಲೈಡು ಗೆಂಡೊಡು ಬೇಯ್ತಿನ ಪೇರ ನುಪ್ಪು ಬಾರಿ ರುಚಿಗೆ. ಗೋಂಪರ್ ಬರ್ಸೊಗು ಚಂಡಿ ಆವಂದಿ ಲೆಕ್ಕ ತರೆ ಮುಚ್ಚುನ ಕಂಗದ ಪಾಲೆಡು ಮಲ್ದಿನ ಸೊತ್ತು. ತರ್ಕತ್ತಿ ತಾರಿದ ಕೊಂಬು ಮೂರುನ ಕತ್ತಿ. ಮೂರ್ತೆದಾರಿಕೆ ಮಲ್ಪುನಗ ಅಗತ್ಯವಾದ ಬೋಡಾಯಿನ ಸೊತ್ತು. ತರ್ಕತ್ತಿದಾಯಡ ತರ್ಕೊಗು ಪೋವಡ ಅಂದು ಪಂಪಿನ ಪಾತೆರ ಈ ಕತ್ತಿದ ಬಗೆಟು ಉಂಡು. ಕಲಿದಿಂಜಾವ್ನ ತುರೆತ ಅಂಡೆ. ಬೊಂಕ ಪೆತ್ತದ ಕೆಕ್ಕಿಲಿಗೆ ಕಟ್ಟುನ ಸಾಧನ. ಉಂದೇನು ಬೆದಿರ್ಡು ಮಲ್ಪುವೆರು. ಬೊಂಕ ಕಟ್ಟಿನ ಪೆತ್ತನು ನಾಡಿಯರೆಗು ಸುಲಭಗೆ. ಸಬ್ಬಲ್ ಕಡೆಪಿ ಕಲ್ಲುಡು ಮರ್ದು ಗುದ್ದೆರೆ ಗಲಸುನ ಸೊತ್ತು. ಒಂದು ಮರ ಹತ್ತಡ ಕರ್ಬೋಡು ಮಲ್ಪುವೆರು. ಚಟ್ನಿ ಗುದ್ದೆರೆಗ್ಲ ಉಂದೇನು ಗಲಸುವೆರು. ಬಂದುಲೆ ತುಳುನಾಡದ ಮದ ಒಂದು ಪುನ ಪಿರಾಕದ ಸೊತ್ತುಲಿನ ಬಗ್ಗೆ ನಮ್ಮ ಇನಿ ಒಂತೆ ತೆರಿಯೊಂದ. ಪಿರಾಕದ ಸೊತ್ತುಲಿನ ಬಗ್ಗೆ ಕುಡೊಂಜಿ ಎಗ್ಗೆಲ ನಮ್ಮ ಚಾನಲ್ ಪ್ರಸಾರ ಆತುಂಡು. ಇನಿತ ಎಗ್ಗೆ ನಿಗಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚೆನೆ ನಿಗಲ್ನ ಇಷ್ಟ ಎರಡ ಪಟೊನ್ಲೆ ಸೊಲ್ಮೆಲು ಬಂದುಲೆ.